ನಮಸ್ಕಾರ ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಇಂಥ ಅಟ್ಟಿಲು ಅರೆಪ್ಪುಂಡಿ ಅಂದ್ ತುಳುನಾಡ್ದ ಸಾಂಪ್ರದಾಯಿಕ ಅಟ್ಟಿಲು ಅರೆಪ್ಪುಂಡಿ ಇದ ಮುಟ್ಟ ನಿಖಲ್ ನಮ್ಮ ಕಾಂಟೆಂಟ್ ಕುಕ್ ಪುದಡಿತ್ತಿನಂಚಿತ್ತಿನ ಫೇಸ್ಬುಕ್ ಪೇಜ್ನ ಲೈಕ್ ಬೊಕ ಫಾಲೋ ಮಲ್ತದ್ದು ಜರಡ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಉಂಡು ಅಂಚನೆ ಕಮೆಂಟ್ ಸೆಕ್ಷನ್ ಉಂಡು ಬಲೆ ಅರೆಪ್ಪು ಪುಂಡಿ ಇಲ್ಲಡೆ ಮಲ್ಪುಗ ಅವೆಡ್ಲ ದುಂಬು ನೆಕ್ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯುಂಗ. ನಿಜವಾದ ಪುಂಡಿ ಮಲ್ಪೆರೆ ಉರ್ಪಿಲರಿಯೇ ಬೋಡು ಆಂಡ ಅರಿತರವೆ ಗಲಸದ ಮಲ್ಪನಂಚಿತ್ತಿನ ಪುಂಡಿದ ರೆಸಿಪಿ ನಮ್ಮ ದುಂಬೆ ಅಪ್ಲೋಡ್ ಮಲ್ತದ ತೂದುತ್ತಿ ಜಡ ತೂವೆರ ಮನಸ್ಸೆತ್ತಿನ ತೂಲೆ ಒಂಜಿ ಲೋಟೆದಾತ ಉರ್ಪಿಲರಿಕ್ ಅರ್ಧ ಲೋಟೆ ಹಿಡ್ದು ಮುಕ್ಕಾಲು ಲೋಟೆದಾತ ಪಿರಿದಿತ್ನ ತಾರಾಯ್ ಒಗ್ಗರಣೆಗೆ ಮೆತ್ತೆ ನಿಕ್ಲಿ ಏತ್ ಪ್ರಮಾಣ ಪುಂಡಿ ಮಲ್ತೊಂದುಲ್ಲಾರ ಆಯ್ತ ಮೆತ್ತುಂಡು ಆಂಚನೆ ಒಗ್ಗರಣೆಗೆ ಸಾಸೆಮಿ ಆಂಚನೆ ಒಗ್ಗರಣೆಗೆ ಉರ್ದಬೇಳೆ ಒಗ್ಗರಣೆಗೊಂತ ಬೇಸೊಪ್ಲ ಗಲಸ್ಲೆ ಉಪ್ಪು ರುಚಿಗೆ ತಕ್ಕ ಆಂಚನೆ ಒಂತೆ ಒಗ್ಗರಣೆಗೆ ತಾರಾದ ಎಣ್ಣೆಲ್ಲ ಬೊಡಾಪಣ ಇನಿ ನಮ್ಮ ಉರ್ಪೆಲರಿನ ಒಂಜಿ ಇಡೀ ದಿನ ನೆನೆತದ ಸುರುಕು ಗ್ರೈಂಡರ್ ಚಾಲು ಮಲ್ಪಲೆ ಬಕ್ಕ ನೆನೆತೀತ್ನ ಉರ್ಪೆಲರಿನ ಆಯ್ತ ನೀರಿನ ಅರ್ಥದ ಪಾಡ್ಲೆ ಕಡೆವೇರೆ ಅನುಕೂಲ ಆಪಿಲಕ್ಕ ಮಧ್ಯ ಮಧ್ಯ ಇಡುವಂತೆ ನೀರ್ಲ ಮೈಪ್ಲೆ ಆಂಚನೆ ಪಿರಿದಿತ್ನ ತಾರಾಯ್ ಪಾಡ್ಲೆ ತಾರಾಯ್ ಜಾಸ್ತಿ ಪಾಡಿ ಆಡ ರುಚಿ ಲಾಯ್ಕ್ ಬರ್ಪುಂಡು ಅರಿಲ ಸುರುಕ್ಕೆ ಪೂರಲ ಪಾಡು ಹಿಡಿದು ಚೂರು ಪಾಡ್ಲೆ ಆಂಚನೆ ಉಪ್ಪುಲ ಬಿರ್ಕ್ಲೆ ಆಂಚನೆ ಪುಂಡಿದ ಬಂದ ಮಲ್ಪನಗ ನಿಕ್ನೆ ಇಲ್ಲಡ ಕಡೆವನ ಕಲ್ಲು ಇತ್ತಂಡ ಅವೆನ್ ಗಲಸ್ಲೆ ಇಜ್ಜಾಂಡ ಇಂಚ ಗ್ರೈಂಡರ್ಲ ಮಲ್ಪುಲಿ ಇತ ಬಂದ ಸಣ್ಣ ಆತನತೆ ಗ್ರೈಂಡರ್ ಬಂದ್ ಮಲ್ಪಲೆ ಇತ ಬಂದ ಸಣ್ಣ ಕಡೆವನಿ ಬೊಡ್ಚಿ ಒಂತೆ ಜರಿ ಜರಿ ತಲ ಕಪ್ಪುಡು ಇತ ಒಗ್ಗರಣೆ ಮಲ್ಪುಗ ಐಕ್ ಬೊಡಾದ ಇಂಚಿನ ಒಂಜಿ ಬೋಗೋಣಿ ತುಡ್ತಿಲಿ ಬೋಗೋಣಿಗೊಂದ ಬೆಚ್ಚ ಮುಟ್ಟನಗ ತಾರಾದ ಎಣ್ಣೆ ಮಾಪ್ಲೆ ಇತ ಎಣ್ಣೆ ಕಾಯಂದು ಬನ್ನಗ ಸಾಸೆಮಿ ಪಾಡ್ಲೆ ಇತ ಸಾಸೆಮಿ ಪಟ ಪಟ ಪುಡಾವನಗ ಮೆತ್ತೆಲ ಪಾಡ್ಲೆ ಆಂಜನೆ ಉರ್ದ ಬೆಳೆಲ ಬಾಡ್ಲೆ ಬೊಕ್ಕ ಬೇಸ್ ಸೊಪ್ಪು ಇತ ಒಗ್ಗರಣೆ ಇಂಚೆಲ್ಲ ತಯಾರಾತನತೆ ಇತ ಕಡೆ ದಿನ ಬಂದ ಪಾಡ್ಲೆ ಇತೆ ಒಗ್ಗರಣೆ ದೊಟ್ಟು ಬಂದನು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಬಕ್ಕ ಬಂದ ಗಟ್ಟಿ ಆ ಮುಟ್ಟ ಆಜ ಮುಟ್ಟಲ ಮಾಜಲೆ ಇತೆ ಸುಮಾರು 5-10 ನಿಮಿಷ ಮಾಜಾದಾಯ ಬಕ್ಕ ಬಂದ ತುಲೆ ಈತ್ ಲಾಯ್ಕ್ ಗಟ್ಟಿ ಆದ ಬೇಯ್ದಂಡ ಈತ್ ಗಟ್ಟಿ ನಮಕ್ ಪುಂಡಿ ಮಲ್ಪನಗ ಬೋಡಾಪುಂಡು ಇತೆ ಸ್ಟವ್ ಬಂದ್ ಮಲ್ಪ್ಲೆ ಅಂಚನೆ ಒಂತೆ ಪೊರ್ತು ಚಪ್ಪಾರೆ ಬಿಡ್ಲೆ ಅಪಗ ಪುಂಡಿ ಮಲ್ಪನಗ ಕೈಕ್ ಬೆಚ್ಚ ಅಪ್ಪುಜಿ ಇತೆ ಪುಂಡಿ ಮಲ್ಪನಗ ಇಂಚಿನ ಒಂಜಿ ತೊಂದರೋಡು ನೀರು ದೇತೊಂದು ಅವಿನಂತೆ ಕೊದ್ದಿರೆ ಬಿಡ್ಲೆ ಇತೆ ಪ್ಲೇಟ್ ದೀದು ಸಿಕೆ ಬರ ಮುಟ್ಟ ಕಾಪ್ಲೆ ಈ ಪೊರ್ತುಡು ಬಂದ ಒಂತೆ ಚಪ್ಪಾಯ್ ಬಕ್ಕ ಒಂತೆ ಬೆಪ್ಪು ಮನಗನೆ ಒಂತೆವನೆ ದೆತ್ತದ ಕೈಟೆ ಇಂಚ ಉಂಡೆ ಮಲ್ಪೆ ನಮ್ಮ ಇಲ್ಲಡೇನೆ ಮಸ್ತ್ ದುಂಬುದ ದೋಸ್ತಿ ಆಡ್ಲ ಬರೊಂದುಲ್ಲೇರ ಆಯ್ಕೆ ನಮ್ಮ ಮಸ್ತ್ ಪುಂಡಿ ಮಲ್ತದೀತ ಇತೆ ಸಿಕೆ ಬರ್ಪಿನ ಒಂತೆ ದುಂಬೆ ನಮ್ಮ ಪುಂಡಿ ದೀವೊಂದುಲ್ಲ ದಾಯಪಂಡ ಬಕ್ಕ ಕೈಕ್ ಬೆಚ್ಚಾಪುಣತೆ ಇತೆ ಮುಚ್ಚಲ ಪಾಡ್ದ ಇತ್ತಿನೇಟ್ ಜಾಸ್ತಿ ತೂಟು ಇರುವಡ್ದು 25 ನಿಮಿಷ ಬೇಯ್ಪಲೆ ಅರೆಪಗ್ ಕಾಲು ಎಲೆ ಚೆಂಚೆಡ್ ಪತ್ತನಾತ್ ಮೆತ್ತೆ ಅರ್ಧ ಎಲೆ ಚೆಂಚೆಡ್ ಪತ್ತನಾತ್ ಬೀರ್ದರಿ ರೆಡಿಯಲ್ಲಿ ಚೆಂಚೆಡ್ ಪತ್ತನಾತ್ ಕೊತ್ತಂಬರಿ ಬೀಜ
ಗೆಂತದ ವರ್ಂಬ ಬ್ಯಾಡ್ಗೆ ಮುಂಚಿ ಒಂಜಿ ಗಡಿ ತಾರಾಯ ಪಿರೆದಿವನ್ಲೆ ಒಗ್ಗರಣೆಗೆ ಒಂಜಿಯಲ್ಲಿ ಚೆಂಚೆಡು ಪತ್ತನಾಥ ಸಾಸಮಿ ಅಂಚನೆ ಒಂಜಿ ಮಲ್ಲ ಚೆಂಚೆಡು ಪತ್ತನಾಥ ಉರ್ದಬೇಳೆ ಒಂಜಿಯಲ್ಲಿ ಚೆಂಚೆಡು ಪತ್ತನಾಥ ಬೇಸೊಪ್ಪು ಒಂಜಿ ನೀರುಳ್ಳಿನ ಸಣ್ಣ ಮುರಿದಿವನ್ಲೆ ಉಪ್ಪು ರುಚಿಗೆ ತಕ್ಕ ಮಸಾಲೆ ಪತ್ಪನಗ ಅಂಚನೆ ಒಗ್ಗರಣೆಗೆ 5 ml ದಾತ ತಾರದೆಣ್ಣೆ ಸುರುಕಾದ ಮಸಾಲೆನ ಪತ್ಪೊಂಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗಂತ ಬೆಚ್ಚ ಮುಟ್ಟನಗ ತಾರದೆಣ್ಣೆ ಮಾಪ್ಲೆ ಇದು ಎಣ್ಣೆಕಾಯಂದು ಬನ್ನಗ ಬ್ಯಾಡಿಗೆ ಮುಚ್ಚಿ ಪಾಡ್ದು ಪತ್ಪ್ಲೆ ಅಂಚನೆ ಮೆತ್ತೆ ಬಾಳೆ ಮತ್ತೆ ಕೊತ್ತಂಬರಿ ಬೀಜ ಪಾಡ್ದು ಪತ್ಪ್ಲೆ ಕಡೆಕ್ಕೆ ಬೀರ್ದರಿ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆ ಲಾಯ್ ಘಮ ಘಮ ಬನ್ನಗ ಬಣಲೆನ್ ಜಾವಲೆ ಅಂಚಿನಂತೆ ಚಪ್ಪಾರ ಬಿಡ್ಲೆ ಇತ್ತೆ ಮಸಾಲೆ ಚಪ್ಪಾಯ ಬಕ್ಕ ಕಡೆಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ದೆ ತೊನ್ಲೆ ಐಟ್ ಪಿರಿದೀತ್ನ ತಾರಾಯ ಪಾಡ್ಲೆ ಇತ್ತೆ ಚಪ್ಪಾತ್ನ ಪೊತ್ತು ದಿತ್ತಿನ ಚಿತ್ತಿನ ಮಸಾಲೆ ಪಾಡ್ಲೆ ಇತ್ತೆ ಕಡೆಯವರೆ ಬೊಡುಪನ ಆತ ನೀರು ಗಲಸದ ನಮನೆ ಸಣ್ಣ ಕಡಲೆ ಇತ್ತೆ ಅವೇ ಬಣನೆ ಕುಡಾರ ತುಡ್ತಿಲೆ ದೆಕ್ಕದೀಪಿನಾಗತಿ ಜಿಯೆ ಪಕ್ಕಡೆ ಇತ್ತೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಕುಡವರ ತಾರದೆಣ್ಣೆ ಮೇಪ್ಲೆ ಇತ್ತೆ ಎಣ್ಣೆಕಾಯಂದು ಬನ್ನಗ ಸಾಸಮಿ ಪಾಡ್ಲೆ ಸಾಸಮಿ ಪಟ ಪಟ ಪುಡವನಗ ಬೇಸೊಪ್ಪು ಪಾಡ್ಲೆ ಅಂಚನೆ ಉರ್ದ ಬೇಳೆಲ್ಲ ಪಾಡ್ಲೆ ಇತ್ತೆ ಸಣ್ಣ ಮೂರ್ದಿತ್ತಿನ ಚಿತ್ತಿನ ನೀರುಳ್ಳಿ ಪಾಡ್ದ ಮಕ್ಳೆ ಇತ್ತೆ ನೀರುಳ್ಳಿನಂತೆ ಬೇಗ ಬಾಡಾವೆರೆ ಸುಲುವಾದ ಅಂತ ಒಬ್ಬಿರ್ಕದ ಮಕ್ಳೆ ಇತ್ತೆ ಒಂತೆ ತುಂಬ ಅರೆದಿನ ಮಸಾಲೆ ಪಾಡ್ಲೆ ಇತ್ತೆ ಓ ಜಾರಡ ಮಸಾಲೆ ಕಡೆದಾರ ಅವೇ ಜಾರಡ ನೀರು ತುರತ್ ಪಾಡ್ಲೆ ಬಕ್ಕ ಒಂತೆ ಪೊರ್ತು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಬೋಡುತ್ತನ ಕುಡವಂತೆ ನೀರು ತುರತ್ತ ಪಾಡಲಿ ಇತ್ತೆ ರುಚಿ ತೂದು ಬೋಡು ತಿನ್ನಲ್ಲ ಅಂತ ಉಪ್ಪಿರ್ಕ್ಲೆ ಬೊಕ್ಕ ಲಾಯ್ಕ್ ಕಲಡಲೆ ಇತ್ತೆ ಅರೆಪ ಈ ನಮನೆ ಕದ್ದಿಯರ ಹೆಸರು ಆವನಗ ಒಂತೆ ದುಮ್ ಬೈಪ ದೀತಿನ ಚಿತ್ತಿನ ಪುಂಡಿ ಉಂಡೆತೆ ಅವೆನ್ ಪಾಡ್ಲೆ ಮಧ್ಯಡೋರ ಕಲಡ ಅವನ್ಲೆ ಪುಂಡಿ ಆತ ಪಾಡೋಡು ಈತ ಪಾಡೋಡು ಪನ್ಪಿನ ದಾಲ ಇಜ್ಜಿಯೇ ಏತ ಅರೆಪದ ಪ್ರಮಾಣ ಉಂಡು ಐತ ಪ್ರಕಾರ ಪಾಡಂಪೊಲೆ ನಿಕ್ಲೆ ಒಂಜಿ ವೇಳೆ ಅರೆಪ್ಪು ತೆಲುವುನಿ ಎಣ್ಣೆ ಎರಡ ದಾಲ ಮಂಡೆ ಬೆಚ್ಚೆಜ್ಜಿ ಸ್ಟವ್ ಬಂದ್ ಮಲ್ತಿಬಕ್ಕ ಅರ್ಧ ಗಂಟೆ ದೊಲಾಯ್ ಅರೆಪ್ಪು ದಪ್ಪ ಆಪುಂಡು ಇತ್ತೆ ಅರೆಪ್ಪು ಈ ನಮನೆ ಕದ್ದಿಯರ ಹೆಸರು ಆವನಗ ಸ್ಟವ್ ಬಂದ್ ಮಕ್ಳೆ
ಹೇ ಅರೆಪ್ಪು ಪುಂಡಿ ತಯಾರಾತಂಡ ಈ ರೆಸಿಪಿ ನಿಕ್ಲೆ ಎಲ್ಲಡೆ ಖಂಡಿತ ಟ್ರೈ ಮಲ್ಪ್ಲೆ ಮಾರೆ ಬಕ್ಕ ನಮಕ್ ತಿರುಪಾಲೆ ಎಂಚ ಆತನ ಪಂಡದ ಇಂಚಿನ ಕೊಡಲಾತ ರೆಸಿಪಿಗಳಿಗೆ ಆದ ಕೌಂಟೆಂಟ್ ಕುಕ್ ಪುದಡಿತ್ತಿನ ಚಿತ್ತಿನ ಫೇಸ್ಬುಕ್ ಪೇಜ್ನ ಲೈಕ್ ಬಕ್ಕ ಫಾಲೋ ಮಲ್ಪ್ಲೆ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಉಂಡು ಅಂಚನೆ ಕಮೆಂಟ್ ಸೆಕ್ಷನ್ಲ ಉಂಡು ಸೊಲ್ಮೆಲ